ಅಂಚಾದ್ ಈ ಮೂವಿ ಸೂಪರ್ ಹಿಟ್ ಆವೊಡುಂದಾಂಡ ರೂಪೇಶ್ನ ಬೆನ್ಪಾಟಿಗೆ, ರೂಪೇಶ್ನ ಟೀಮ್ ಪ್ರತಿ ಒಂಜಿಲ ಮಾತ ಮೂವಿ ಎಂಕ್ಲೆ ಹಿಟ್ ಆವೊಡುಂದು ಆಸೆ ಉಪ್ಪುಂಡು. ಆಂಡ ಐಕ್ ಬೋಡ್ತಿನ ಆಹಾರ ತಿಕ್ಕಿಜಿಂದಾಂಡ ಅವು ವೀಕ್ ಆಪುಂಡು ಪನ್ಲೆಕನೆ. ಏನ್ ಬೇತೆ ಬೇತೆ ಮೂವಿಡ್ ಮಲ್ಪುನಗ ಕೆಲವು ಮೂವಿಡ್ ಎಂಕ್ ಎದುರು ಉಂತು ಪಾತೆರ್ರೆನೆ ಆಪುಜಿ. ದಾಯೆಗ್? ಎನ್ನ ಬೇಲೆ ವೀಕ್ ಉಂಡು ಎಂಕ್ ಗೊತ್ತುಪ್ಪುಂಡು. ಕೆಲವರು ಪನ್ಪೆರ್, ಅರವಿಂದ್ ಬೋಳಾರ ನೆಕ್ ಬರ್ಪುಜೆರ್, ಐಕ್ ಬರ್ಪುಜೆರ್ ಅತ್ತ, ನಂಕ್ ಅಲ್ಪ ಪಾತೆರ್ರೆ ಆಪುಜಿ, ಅಂಚಾದ ಯಾನ್ ಬರ್ಪುಜಿ ಅತ್ತಂದೆ ಇಜಿಂದಾಂಡ ಎಂಕ್ಲೆಗ್ ಮಲ್ತಿನ ಬೇಲೆದ ಮಿತ್ತ್ ಎಂಕ್ಲೆ ಸ್ಯಾಟಿಸ್ಫ್ಯಾಕ್ಷನ್ ಉಪ್ಪುಡಿಗೆ. ಅಂಚಾದ್ ರೂಪೇಶ್ ನಾವಡ್ ಅತ್ತಂದಾಂಡ ವಿನೀತ್ ನಕ್ಲ ಮೂವಿಡ್ ಎಂಕ್ಲು ಧೈರ್ಯಡು ಎಂಕ್ಲು ಓಲ್ಲ ತಿಗಲೆ ಬೊಟ್ಟುದು ಪನೊಲಿ, ಈ ಮೂವಿ ಹಿಟ್ ಆಪುಂಡು, ಹಿಟ್ ಮಲ್ಪುಂಡು ನಿಕ್ಲಂದಾಂಡ್ಲ ಎಂಕ್ಲೆನ ಬೇಲೆದ ಮಿತ್ತ್ ವಿಶ್ವಾಸ ಇತ್ತದು. ಈ ಬೇಲೆ ಅಂಚ ಮಲ್ತದ ಇಡೀ ಟೀಮ್ ವರ್ಕ್. ಬೊಕ್ಕೊಂಜಿ ಇಂಚಿನ ಕೇಂಡ ರೂಪೇಶ್ ಶೆಟ್ರನ ಬೇತೆ ಬೇತೆ ಪೊಸ ಪೊಸತ್ತೊಂಜಿ ಪ್ರತಿಭೆಲೆಗ್ ಒಂಜಿ ಅವಕಾಶ ಕೊರ್ಪುನ ಅವು ಬೋಡು. ದಾಯೆಗ್ ಕೇಂಡ ಎಂಕ್ಲೆಡ್ದ್ ಬೊಕ್ಕ ಎಡ್ಡೆ ಎಡ್ಡೆ ಕಲಾವಿದೆರ್ ಬರೋಡು ಪನ್ಪುನನೆ ಎಂಕ್ಲೆಗ್ಲ ಆಸೆ ಉಪ್ಪುನಿ. ದಾಯೆಗ್ ಕೇಂಡ ಎಂಕ್ಲೆ ಏಜ್ ಆವೊಂದು ಮುನ್ನ ಎಂಕ್ಲೆನೆ ತೂತುದು ಬೊಡಿಯುನಕ್ಲೆಗ್ ಪೊಸ ಬೇರೆ ಬತ್ತಂಡ ಎಂಕ್ಲೆ ಖುಷಿ. ಎಂಕೆಲ್ಲ ಕುಲ್ಲುದು ಅಕ್ಲೆನ ಪ್ರತಿಭೆನ್ ತೂಪಿಲೆಕ್ಕ ಆವೊಡುಂದು ಎನ್ನುವೆ. ಈ ಸರ್ಕಸ್ ಮೂವಿ ನೇರ್ ದುಂಬು ನಿಕ್ಲು ವಾ ಮೂವಿನ ಹಿಟ್ ಮಲ್ತ್ ಕೊರ್ತಾರ, ಈ ಮೂವಿಲ್ಲ ನಿಕ್ಲು ನೇರ್ದಲ ಹೆಚ್ಚ ಹಿಟ್ ಮಲ್ತ್ ಕೊರಿಯರಂದಾಂಡ ನನ್ನ ದುಂಬಗ್ ರೂಪೇಶ್ ಶೆಟ್ರಿಗೆ ಒಂಜಿ ಸಂಪೂರ್ಣ ನಿಕ್ಲ್ನ ಸಪೋರ್ಟ್ ಉಂಡುಂದಿ ಲೆಕ್ಕ. ಅಂಚಾದ್ ಈ ಮೂವಿದ ಜನಕುಲು ಪನ್ಪು ನೇರ್ದು ನಿಕ್ಲು ಐನು ಪತ್ರಿಕೆಡ್ ಆವಡ್, ದೃಶ್ಯ ಮಾಧ್ಯಮಡ್ ಆವಡ್, ನಿಕ್ಲು ನೇನು ಪಂಡರಂದಾಂಡ ಅವೇ ಎಂಕ್ಲೆ ಸಹಾಯ ಎನ್ನುವೆ. ಈ ಮೂವಿ ತೂತಿನಕ್ಲೆ ಉಲ್ಲೇರು ದಯಪಣ್ಣ ಮುರಾಣಿ ಹೆಚ್ಚಿನಕ್ಲು ತೂತೇರು ಮೂವಿ. ಎಂಕ್ಲೆ ಪಿದಾಯೂರು ತೂತು ಪೆರಾವು ಆಂಡ ಮುಲ್ಪ ಮುರಾಣಿ ಮಾತೆರ್ಲ ಹೆಚ್ಚಿನಕ್ಲು ಮೂವಿ ತೂತೇರು. ಈ ಮೂವಿ ಹಿಟ್ಟಂದು ಮಾತೆರ್ಲ ಪನ್ಪೇರು. ಈತ್ ಹಿಟ್ಟತ್ತು ನನಾತ್ ಹಿಟ್ಟಾದ್ ಪ್ರತಿ ಒರಿಯಲ ತೂಪಿಲಕ್ಕ ನಿಕ್ಕಲ್ ಮಲ್ಪೊಡು ಯಾನ್ ಕೇನುನು ಆತೆ ಪನ್ಪೆ.